ಹಾಯ್ ಹಲೋ ನಮಸ್ಕಾರ ಮಾತಾ ಎಂಚಲ್ಲಾರು ದೇವರನ್ನ ದಯಟ್ಟು ಬರಸೋಕೆ ಎಲ್ಲಾರು ನೆಣ್ಣುವೆ ತೆತ್ತಿ ರೇಟ್ ಐತೆ ಗೊತ್ತಿದ್ಯಾ ಏತಾಯ್ಕ ಹೌ ಮಚ್ 500 ಸ್ಕೇಟಿಂಗ್ ಮಲ್ಪನಾಗು ಸುಮಾರು ಜನ ಹೋಗ್ತಾರೆ ಒಂಜಿ ರಟ್ಟು ಮೂಜಿ ನಾಲು ಐನ ಒಂಜಿ ರಡ್ಡು ಮೂಜಿ ರೆಡಿ ಆವಂದುಂಡ ಮಲ್ಪ ಅವರೇ ಸ್ಕೇಟಿಂಗ್ ಮಲ್ಪರೆ ಬಿದಾಡಿ నా గర్ల్ ఫ్రెండ్ బాగుందల్లే ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಾಡ್ತಿಲ್ಲ ಶೇರ್ ಮಾಡ್ತಿಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲ ಕಮೆಂಟ್ ಮಾಡ್ತಿಲ್ಲ ಇಂದು ನೆಕ್ಸ್ಟ್ ಡೇ ಆದ ವಿಡಿಯೋ ರಜೆ ಇತ್ತು ಮೇಕೆ ಬತ್ತೆ ಬಿದ್ದೆ ತೆಗೆದು ವರ್ಕ ಓಡಾಗಿದೆ ಬೋದು ವರ್ಕ ಚೆನ್ನಾವಂತೆ ತಿರುಗ ಒಂಜಿ ತಾರದ ಮರಟ್ಟು ಒಂಜಿ ಬಂಡಾತ ಎಂಚ ಉಂಡದಲ್ಲ ನೀಲಿ ಸಮುದ್ರ ಒಂದು ಕಡ್ಲಗ್ ಇಂಡಿಯನ್ ಓಷನ್ ಸೀ ಬಂಡ್ಲೆ ಅವಂಚಿಡ್ ಬೀಚ್ ಆ ಬೀಚ್ದ ಬುದಾರ್ ಕೊಕ್ಕೋ ಬೀಚ್ ಅಲ್ಲಿ ಮಿನಿತ ಮಾರ ಬೋಡ್ಗೇನೆ ಹಾಕೊಂಡು ಸ್ವಲ್ಪ ಫಾರಿನರ್ಸ್ ನಗಲ್ಪುರ ಮಲ್ಪಕ್ಕು ದಂದರ ಸ್ವಲ್ಪ ಒಂಜಿ ರಡ್ಡು ಗಾಳಿ ಮರ ಉಂಡ ಆಯ್ತು ತಿರ್ತಿಡ್ಲಲ್ಗು ದಂದೇರ್ ಕೆಲ ಒಲ್ಲಂಜನೆ ಅಡೆ ಮುಟ್ಟ ಪೂರ ಮೋನ್ಪುರ ಕಲ್ಲೆ ಮೊಲ್ತಡ್ ಫುಡ್ ಕೋರ್ಟ್ ಸ್ಟಾರ್ಟ್ ಆಪುಂಡು ಮೊಲ್ತಡ್ ಫುಡ್ ಕೋರ್ಟ್ ಸ್ಟಾರ್ಟ್ ಆತಿನ ಓಡೆ ಮುಟ್ಟ ಉಂಡು ಲಾಸ್ಟ್ ಮುಟ್ಟ ಒಂತೆ ಹೋಟೆಲ್ ಇಜ್ಜಿ ಲೈನಡು ಅಲ್ತಡ್ ಬಸ್ ದಿನ ಇಡೆ ಮುಟ್ಟ ಎಲ್ಪತ್ತೆಡ್ಮ ಫುಡ್ ಕೋರ್ಟ್ ಉಂಡು ಇನ್ನು ನಮ್ಮ ಉರ್ಪೆಲ್ಲಾರಿ ಗೊಲ್ದಿದ ಪಾಲಿಶ್ 2 kg ಆಜಿ ಸಾರ್ತ ಇರ್ನೋದು ನಮ್ಮ ಇಂಡಿಯಾದ 200 ರೂಪಾಯಿ ಬೂರುಂಡು ಒಂದುಲತಲೆ ಪಾಲಿಶ್ ಆರಿ 5 kg 16,000 ಇರ್ನೋದು ಉರ್ದು 500 ಗ್ರಾಮ್ ದೈಕ 6,000 ಅವಲ 200 ರೂಪಾಯಿ ಬೂರುಂಡು ನಮ್ಮ ಇಂಡಿಯಾದ ಇದೆಲ್ಲ ಇಂಡಿಯಾದ ಬಾಸ್ಮತಿ ರೈಸ್ 5 kg 35,000 ನೆಕ್ 30,000 ನೆಕ್ 29,000 ಇಂಡಿಯಾ ಗೇಟ್ 32,000 45,000 500 ml ದಾರದ ಎಣ್ಣೆಗೆ 25,000 25,000 ಬಂಡ 700 35,000 3 ಲೀಟರ್ ಫಾರ್ಚುನರ್ ವರಮಾನ 1,000 ಮತ್ತು
ವರ್ಮನೂದು ಇಂಡಿಯಾದ 35,000 ಅಂಡ ಒಂದು ಎಣ್ಣೆ ಪೂರ ಚೀಪು ಒಂದು ಎಣ್ಣೆಗೆ ಜಾಸ್ತಿ ರೇಟ್ ಇಜ್ಜು 75,750 ml 77,000 35,000 ಒಂದು ಪೂರ ಎಣ್ಣೆ ರೇಟ್ ಕಮ್ಮಿ ಮಂಡೆಪಾಡು ಅಟ್ಟಿಲ್ ಮಲ್ಪನ ಎಣ್ಣೆ ಮಾತ್ರ ರೇಟ್ ಜಾಸ್ತಿ ದೊಂಡೆಪಾಡುನ ರೇಟ್ ಕಮ್ಮಿ ಮೂಲ ದೊಂಡೆ ಮೈಪುನದ ಐಪುರ ರೇಟ್ ಕಮ್ಮಿ ನಮ್ಮ ಇಂಡಿಯಾದ ಪಾರ್ಲೇಜಿದಲ್ಲಿ 1,000 ವರ್ಮಾನೂರು ಕಿನ್ನೆ ಪ್ಯಾಕೆಟ್ಗೆ 2,000 1,000 ಬಂಡ 33 ಸಕ್ಕರೆ 1 kg 3,000 ಜಂಬು ಭಯಂಕರ ಜಂಬು ಸುಡು ಸುಡು ಬಿಸಿಲು ಬೆಂದ್ರೆ ಬತ್ತಣ್ಣ ಸುಖ ಉಂಡ ಯಾಪ ಪುಲ್ಲೆ ಹಾಕೊಂಡು ಯಾಪ ಬೈ ಹಾಕೊಂಡು ಯಾಪ ರಾತ್ರಿ ಹಾಕೊಂಡು ಬಂಡ್ರೆ ಹಾಕು 12 ಗಂಟೆ ಲಕ್ಕನ 12 ಗಂಟೆ ಜಪ್ಪನ 2 ಗಂಟೆ 12 ಗಂಟೆ ತಿಂಡಿ ತಿಂತೀನಿ ಐನ್ ಆಜಿ ಗಂಟೆ ಒಣಸ ಮಲ್ಪನ್ ಮಧ್ಯಾಹ್ನದ ಪಕ್ಕ ರಾತ್ರದ ಒಣಸ ಟೈಮ್ ಇಜ್ಜಿ ಯಾಪ ಹಾಕೊಂಡಂದು ಡ್ಯೂಟಿ ಹಿಡಿತಂಡಲ್ಲ ಅವೇ ಡ್ಯೂಟಿ ಹಿಡಿಜ್ಜಂಡಲ್ಲ ಅವೇ ಬಿದರ್ ಬತ್ತಣ್ಣ ಎಂಚಣ ಬೆನ್ಪಿನ ಎಂಚಲ ಬೆನೋಡೆ ಟೈಮ್ ತೂದುಗುಲ್ಲುಂಡ ಆಪುಜಿ ಬತ್ತಣ್ಣ ಮಾತ್ರ 12 ಗಂಟೆ ಎಲ್ಲ ಹಾಕೋನು ಗಂಡ ಡ್ಯೂಟಿ ಇತ್ತಿ ನಾನು 6 ಗಂಟೆ ಎಲ್ಲ ಹಾಕಿದ್ದೆ 10 ಗಂಟೆ ರೆಡಿ ಅವ ಡ್ಯೂಟಿಗೆ ಜಪ್ಪನಾಗ ಅವೇ 1-2 ಗಂಟೆ ಹಾಕೊಂಡು ಮಾತ್ರ ಡೈಲಿ ಒಂದೊಂದು ಶಾಪಿಂಗ್ ಮಾಲ್ ಉಂಟು ಹೋದ್ವಾರ್ಕ ಅಂಗಡಿ ಶಾಪಿಂಗ್ ಮಾಲ್ದ ಪುದರ್ದಿತ್ತೆ ಟಾರ್ಗೆಟ್ ಸೂಪರ್ ಮಾರ್ಕೆಟ್ ಅಂದಿತ್ತು Dala target like July. What name this one? This one Matembere. Huh? Tembere. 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 Eating for garlic. India eating cow this one. Cow. Cow eating India. India no kalango dia. Tanzania eating is. Tanzania eating people. ini giringnya tetap bukan kalah kayak mah ini mata silver pata ide edda size matra ಆಮೇಲೆ 2 kg ಉಂಡಂದು ಹಿಂಗೆ ಕಾಣ ಬರ್ತೆ ಬಾಯಿಗೆ ಮಾಡ್ತಿದ್ದೆ ರವಾ ಫ್ರೈ ಮಾಡ್ಕೊಂಡು ಒಂದು ರೆಸ್ಟೋರೆಂಟ್ ಮೀನು ತೆಲಂಗಾಣ ಮಿಕ್ಕದ ರೆಡ್ ಸ್ನ್ಯಾಪರ್ ಬಂತೆ ಫಿಲೆಟ್ ಬೋನ್ಲೆಸ್ ಕೆಂಬಿರಿ ಅನ್ನು ಕೆಂಬಿರಿ ಉಂಡವೇ ನಾನು ರೆಡ್ ಸ್ನ್ಯಾಪರ್ಗೆ ಕೆಂಬಿರಿ ಉಂಟು ಒಂದೊಂದು ಪೋಷನ್ 2 ಪೀಸ್